ಹಲೋ ಫ್ರೆಂಡ್ಸ್, ಮೊಲ್ತುಲಿ ಕೃಷ್ಣ ಜನ್ಮಾಷ್ಟಮಿದ ಸೇಮೆ ದಡ್ಡೆ ಒಂದುಂಡು. ಬೆಚ್ಚ ಬೆಚ್ಚ ಬೆಚ್ಚಾಣಿಗೆ ಬೆಚ್ಚ ಬೋಸಿ. ದಾದಾ ದಾದಾ ಅನ್ಪಾರು ಸೇಮೆ ದಡ್ಡೆ ಒತ್ತುನ ಕಾರ್ಯಕ್ರಮದ ಬಗ್ಗೆ? ಆ ಏತ್ ಇಂಚ ಏತ್ ಸೇಮೆ ದಡ್ಡಿದ ಪೂಂಬೆ ಬತ್ತದ ಇತ್ತಿನೆಟ್ಟ ನಾಲ ಒಂಜಿ ಒಂಜಿ ಕಾಟಿ ಬಲ್ಲನ ಕೃಷ್ಣಾಪುರನ ಸಿದ್ಧಾರ್ಥಿಗ ಮುಲ್ತದ ಜಪ್ಪುಡು ತಿರ್ಗಾಯನ ಗಾಡಿನ ಬಗ ಬೆಲ್ತಾಂಗಾಡಿ ಇರ್ದ. ಬಾರಿ ಸೋಕು ಡ್ರೈವಿಂಗ್ ಮಲ್ತೊಂದುಲ್ಲಲು. ಪವಿತ್ರ ಲೈಸೆನ್ಸ್ ಅಂದೆ ಡ್ರೈವಿಂಗ್ ಒಂದುಂಡು. ಅದೇ ಅದೇ, ಬಾರಿ ಫಾಸ್ಟ್ ದ ಡ್ರೈವಿಂಗ್. ಚಾರ್ಮಾಡಿ ಘಾಟಿಡುಂಡು ತಿರ್ಗಾವಂದುಲ್ಲೋಲು. ತೋಲೆ ಎಂಕಲ್ನ ಬೆಚ್ಚ ಬೆಚ್ಚ ಸೇಮೆ ದಡ್ಡಿ. ಅಂಚನೆ ಪಾಡುವೆ ಎಂಕ್. ಸೊಲೆ ಆಲೆಗ್ ಒಂಜಿ ತುಚ್ಚಿನ ಉಮಿಲ್ದ ನಡುಟ್ಟುಲ ಆಲೊಂಜಿ ಸೇಮೆ ದಡ್ಡಿ ಮಲ್ತೊಂದುಲ್ಲೋಲು ಪಂದ್ ಪಂಡ. ಓ ಅಮ್ಮ, ಇರ್ನ ಎತ್ತನೇ ವರ್ಷದ ಕೃಷ್ಣ ಜನ್ಮಾಷ್ಟಮಿ? ಅಜ್ಪೋರ್ಸಡು ಇಂಚ ಸೇಮೆ ದಡ್ಡಿ ಮಲ್ದಿನ ಎಕ್ಸ್ಪೀರಿಯನ್ಸ್ ದಾರ ಅನ್ನ ಎಕ್ಸ್ಪೀರಿಯನ್ಸ್ ದ ಸೇಮೆ ದಡ್ಡಿದ ಚಿತ್ತಾರುಣವರ ತೂಲಿ ಬಾರಿ ಲಾಯ್ಕ.